For more Kambala updates, please subscribe to the channel. Department ರೀಪುನಗಲ ಈತ ಕೊಳಕ್ಕೆ ಇರುವತ್ತೂರ್ದಕ್ಕೂ ಮೂಡೂರು ಕರೆಕ್ಟ್, ಪಡೂರು ಕರೆಕ್ಟ್. ನಂದಳಿಕೆ ಎ. ಮೂಡೂರು ಕರೆತ್ತ, ಮೂಡೂರು ಕರೆತ್ತ, ಮೂಡೂರು ಕರೆತ ಕೊಳಕಿರುವತ್ತೂರು ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾಂತರ. 15ನೇ ವರ್ಷದ ಬಂಟ್ವಾಳದ ಮೂಡೂರು ಪಡೂರು ಜೋಡುಕರೆ ಕಮಲಕೋಟಡು ಬಲ್ಲದ ಮಲ್ಲ ವಿಭಾಗಗಳು ಭಾಗವಹಿಸೋದನ್ನ 13 ಜೊತೆ ಎರಡು ನಾನು ಸೆಮಿಫೈನಲ್ ಡೇ ಫೈನಲ್ ಪ್ರವೇಶ ಮಲ್ದಿರಿ. 11:33, 11:57 ಫೈನಲ್ ಪ್ರವೇಶ ಮಲ್ದಿನ ಕೊಳಕೆ ಇರುವತ್ತೂರು ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾಂಡ್ರನ ಎರಡನೇ ಗಿಡ ಕಕ್ಕೆಪದ ಪೆರಂಗಾಲು ಕೃತಿಕ್ ಗೌಡೇರು. ನಂದಳಿಕೆ ಶ್ರೀಕಾಂತ ಭಟ್ರಲ ಕೊಳಕೆ ಇರುವತ್ತೂರು ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾಂಡ್ಲ ಬರೋಡಣ್ಣ. ಇತ ಪಕ್ಕ ಬುಡ್ಜಾನ. ಓ. ಇತ ಪಕ್ಕ ಬುಡ್ಜಾನ. ನೀಗಳು ಎಂಚ ಬುಣ್ಣಿಂದ ಎರೆಗಲೆ ಗೊತ್ತಾದ ಅದೇ. ಇತ್ತ ಪಾರ್ನಿ ಟೈಮಿಂಗ್ಸ್ ತುಲಿಗೆ ಬೇಗ ಬುಂಡ ಎರ್ಲು ಲಾಯ್ಕ್ ಪಾರ್ವ. ಅದ. ಅದ. ಅರ್ಥ ಮಲ್ತೊನು ಜನ್. ಮಿಜಾರ ಪ್ರಸಾದ್ ನಿಲಯದಕ್ಕಲು ಮೂಡೂರು ಕರೆಕ್ಟ್, ಪಡೂರು ಕರೆಕ್ಟ್. ನಂದಳಿಕೆ ದಕ್ಕಲು ಬಲ್ಲದ ಮಲ್ಲ ವಿಭಾಗದ ಸುರೋತ ಸೆಮಿಫೈನಲ್ the ಸಾಲ್ದೆರ್ಲು. ಪಡೂರು ಕರೆತ, ಪಡೂರು ಕರೆತ, ಪಡೂರು ಕರೆತ ನಂದಳಿಕೆ ಶ್ರೀಕಾಂತ ಭಟ್ರನ ಎರಡನೇ ನಂಬರ್ ದೆರ್ಲು. 15ನೇ ವರ್ಷದ ಮೂಡೂರು ಪಡೂರು ಜೋಡುಕರೆ ಕಮಲಕೋಟಡು ಬಲ್ಲದ ಮಲ್ಲ ವಿಭಾಗಡು ಭಾಗವಹಿಸೋದನ್ನ 13 ಜೊತೆ ಇರಲಿಡಿ ಸುರೋತ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮಲ್ದಿರಿ. ಕನ್ನೆ ಎಲ್ಲಯ್ಯ ಅಂತ ಕೇಳಿ ಕನ್ನೆ. 11:57, 12:49. ಕನ್ನೆ ಎಲ್ಲಯ್ಯ ಪಂಡಗ ಆಕಾಶ ತುಯ್ಯಗೆ ಕನ್ನೆ ಪುನಃ ತೂತಿನೈತಿ ಲಾಸ್ಟ್ ತಿಮ್ಮೆ ಪಂಡಿಗೆ ಏನು ಗಡಿಬಿಡಿ ಇಲ್ಲ. ನಾ ಈ ಪ್ರಜಾಪ್ರಭುತ್ವ ವ್ಯವಸ್ಥೆ ಹೇಗೂ ಇದೆ. ನೀವು ಯಾರನ್ನು ಹುಡುಗಿಯನ್ನು ನೋಡಿ ಮದುವೆ ಮಾಡಿಸ್ತೀರಿ, ನಾನು ಒಪ್ತೇನೆ ಪಂಡಿಗೆ. ಅಪಗ ಹುಡುಕಾಡ್ನಾಗ ಒಂದು ಪೊಣ್ಣು ಮದುವೆ ವೈದ್ಯನ ಪೊಣ್ಣು, ಆ ಪೊಣ್ಣನ್ನು ಒಪ್ಪಿಸೋದು.